ಮಾತಾ ವೀಕ್ಷಕರೇನು ಮೋಕೆಡು ಎದುಕೊನೊಂದು ಇನಿತ್ತ ವೀಡಿಯೋಡು ಕಾಲ ಭೈರವನ ಬಗ್ಗೆ ಮಾಹಿತಿನು ಕೊರೊಂದುಲ್ಲೆ. ಕಾಲ ಪಂಡ ಭವಿಷ್ಯ. ಕಾಲ ಭೈರವೆ ಪಂಡ ನಮ್ಮ ಭವಿಷ್ಯನು ನಿರ್ಧಾರ ಮಲ್ಪುನಾಯಿ. ಉಗ್ರ ರೂಪದ ಕಪ್ಪು ಬಣ್ಣದ ಮೋನೆಡು ಮೂಜಿ ಕಣ್ಣು ನಾಲಿಡು ತಲೆಬುರುಡೆ ಬೊಕ್ಕ ಉಚ್ಚುನು ಮಾಲೆದ ರೂಪೊಡು ಪಾಡೊಂದು ಒಂಜಿ ಕೈಟ್ ತ್ರಿಶೂಲ ಬೊಕ್ಕೊಂಜಿ ಕೈಟ್ ಭಿಕ್ಷಾ ಪಾತ್ರೆನು ಪತ್ತೊಂದು ತನ್ನ ವಾಹನ ನಾಯಿದ ಜತೆಟ್ಟು ಇಪ್ಪುನ ಕಾಲ ಭೈರವೆ ಪಂಡ ಏರು ಕಾಲ ಭೈರವನ ಜನನ ವಾ ಉದ್ದೇಶಡು ಎಂಚ ಆಪುಂಡು ಪನ್ಪಿನ ಸಂಪೂರ್ಣ ಮಾಹಿತಿನು ಇನಿತ್ತ ವೀಡಿಯೋಡು ಯಾನು ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕೇರಿ ಮುಟ್ಟ ತೂದು ನಿಕ್ಲೆನ ಅಭಿಪ್ರಾಯನು ಕಾಮೆಂಟ್ಸ್ ದ ಮುಖೇನ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ. ಈತ ನೆಟ್ಟಲ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೀಜರ್ನ ದಯಮಲ್ತು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪುಲೆ. ದಕ್ಷ ಯಜ್ಞಡು ಗೌರಿ ದೇಹತ್ಯಾಗ ಮಲ್ಪುನಗ ಕೋಪೊಡು ಈಶ್ವರ ದೇವಿರು ತನ್ನ ಜಡೆನು ನೆಲಕ್ಕೆ ಹಾಕನಗ ವೀರಭದ್ರನ ಅವತಾರ ಆಪುನು ಪಂಡದು ಕೆಲವೇರ್ನ ಅಭಿಪ್ರಾಯ ಇತ್ತುಂಡಲ. ಕೆಲವು ಪುರಾಣ ಕಥೆತ ಪ್ರಕಾರ ಒಂಜಿ ಸರ್ತಿ ಬ್ರಹ್ಮೆ ಬೊಕ್ಕ ವಿಷ್ಣುನ ನಡುಟು ಸೃಷ್ಟಿಡು ಏರು ಶಕ್ತಿವಂತಿರು ಪನ್ಪಿನ ವಿಚಾರಡು ಗಲಾಟೆ ನಡಪುನ ಪೊರ್ತುಡು ಪರಶಿವ ದೇವೇರು ಅಕ್ಲೆನ ನಡುಟು ಆದಿ ಅಂತ್ಯ ದಾಂತಿನ ಲಿಂಗದ ರೂಪನು ಪಡೆದು ಆ ಲಿಂಗದ ಆದಿ ಅಂತ್ಯನು ಏರು ಸುರೂಟು ನಾಡು ಪತ್ವೇರ ಅಕ್ಕುಲು ಶಕ್ತಿವಂತಿರು ಪಂಡದು ಪರಶಿವ ದೇವೇರು ಪನ್ನಗ ವಿಷ್ಣು ವರಹ ಅವತಾರನು ಪಡೆದು ಭೂಮಿ ಕೊರೆಯೊಂದು ಪಾತಾಳದ ಕಡೆಕ್ ಪೋನಗ ಹಂಸದ ರೂಪ ಪಡೆಯಿನ ಬ್ರಹ್ಮದೇವಿರು ಆಗಸದ ಕಡೆಕ್ ಲಿಂಗದ ಆದಿನು ನಾಡೊಂದು ಪೋನಗ ಸಾದಿದ ನಡುಟು ತಿಕ್ಕಿನ ಕೇದಾಯಿ ಪೂನು ಪತ್ತೊಂದು ಬತ್ತದು ಲಿಂಗದ ಕೊಡಿಟು ಇತ್ತಿನ ಪೂನು ಪತ್ತೊಂದು ಬತ್ತಿನಿ ಅಂಚಾದಿಪ್ಪುನಗ ಸೃಷ್ಟಿಡು ಯಾನೇ ಶಕ್ತಿಶಾಲಿ ಪಂಡದು ಪನ್ನಗ ಬ್ರಹ್ಮೆ ಪಂಡಿನ ಸುಳ್ಳುನು ಕೇಂಡದು ಕೋಪ ಬತ್ತಿನ ಪರಶಿವ ದೇವೇರು ತನ್ನ ಮೂಜನೆ ಕಣ್ಣು ಬುಳನಗ ಆ ಕಣ್ಣದ ಜ್ವಾಲೆಡು ಕಾಲಭೈರವೆ ಸೃಷ್ಟಿ ಆಪೆಗೆ ಉಗ್ರ ರೂಪೊಡಿತ್ತಿನ ಕಾಲಭೈರವೆ ಅಹಂಕಾರ ದಿಂಜಿನ ಬ್ರಹ್ಮನ ಐನ್ನೆ ತರೆನು ತನ್ನ ತ್ರಿಶೂಲಡು ತುಂಡು ಮಲ್ಪುವೆಗೆ ಐನ್ನೆ ತರೆ ಪೋಯಿಬೊಕ್ಕ ಬ್ರಹ್ಮನ ಅಹಂಕಾರ ಕಡಿಮೆಯಾದ ಪರಶಿವ ದೇವೆರೆಡ ಕ್ಷಮೆ ಕೇಣುವೆಗೆ ಆಂಡ ತುಂಡಾಯಿನ ತರೆ ಕಾಲ ಭೈರವನ ಕೈಕ್ ಅಂಟದು ಬ್ರಹ್ಮ ಹತ್ಯಾ ದೋಷ ಭೈರವಗ್ ಬರ್ಪುಂಡು ದಾದ ಮಲ್ತುಂಡಲ ಭೈರವನ ಕೈಕ್ ತುಚಿದು ಪತದಿನ ಬ್ರಹ್ಮನ ತರೆನು ಬುಡ್ಪಾಯರೆ ಆವಂದಿನ ಪುರ್ತುಡು ವಿಷ್ಣು ದೇವೇರು ಭೈರವಗ್ ಪನ್ಪೇರು ಕಾಲ ಭೈರವ ಸೃಷ್ಟಿಕರ್ತೆ ಆಯಿನ ಬ್ರಹ್ಮನ ತರೆನು ಕಡ್ತಿನೆಡ್ದಾವರ ಅಪ್ಪೆನು ಕೆರ್ನಾತೆ ಪಾಪ ನಿಕ್ಕು ಬೈದನು ಬ್ರಹ್ಮ ಹತ್ಯ ದೋಷ ನಿವಾರಣೆಗಾದ ತೀರ್ಥ ಕ್ಷೇತ್ರೊಳಗೆ ಪೋದು ಭಿಕ್ಷೆನು ನಟ್ಟದು ತೀರ್ಥ ಸ್ನಾನ ಮಲ್ಪುಲ ಮಾತಾ ದೋಷ ನಿವಾರಣೆ ಆಪುಂಡು ಪಂಡದು ಪನ್ನಗ ಕಾಲ ಭೈರವೆ ಕೈಕ್ ಅಂಟದಿನ ಬ್ರಹ್ಮನ ತರೆನು ಪತ್ತೊಂದು ತೀರ್ಥ ಕ್ಷೇತ್ರೊಳಗೆ ಪೋದು ಅಲ್ಪ ನಟದು ತೀರ್ಥ ಸ್ನಾನ ಮಲ್ಪುವೆ ಕಡೆಕ್ ಕಾಶಿ ಕ್ಷೇತ್ರಗೂ ಪೋದು ತೀರ್ಥ ಮೀನಗ ಕಾಲ ಭೈರವನ ಕೈಕ್ ಅಂಟದಿನ ಬ್ರಹ್ಮನ ತರೆ ಬುಡ್ದು ಪೋಪುಣಿಗೆ ಕಾಲ ಭೈರವನ ಬ್ರಹ್ಮ ಹತ್ಯಾ ದೋಸಲ ನಿವಾರಣೆ ಆಪುಣಿಗೆ ಕಾಲ ಭೈರವನ ಆರಾಧನೆ ಮಲ್ತುಂಡ ಆರ್ಥಿಕ ಸಮಸ್ಯೆಲು ದೂರ ಆದ ಆರೋಗ್ಯ ಸಮಸ್ಯೆಲು ನಿವಾರಣೆಯಾದ ಸಕಲ ಸೌಭಾಗ್ಯ ಒಲಿದು ಬರ್ಪುಣಿಗೆ. ಈ ಮಾಹಿತಿ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋನು ಲೈಕ್ ಮಲ್ಪುಲೆ. ನನ್ನಲಾತ್ ಪೊಸ ಮಾಹಿತಿಲೇನು ನನ್ನ ದುಂಬುದ ವಿಡಿಯೋಳೆಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕ ಬಂಧುಳೆಗ್ ಉಡಲು ದಿಂಜಿನ ಸೊಲ್ಮೆಲು.